ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡ್ 81ನೇ ದಿನದ ಸಂಧ್ಯಾ ಭಜನೋತ್ಸವ ಶುಕ್ರವಾರ ನಡೆತಂಡು. ಕುಂಪಲದ ಶ್ರೀಮತಿ ವಿಜಯಲಕ್ಷ್ಮಿ ಬೊಕ್ಕ ಸತೀಶ್, ಕುಂಪಲದ ಶ್ರೀಮತಿ ಶೈಲಜಾ ಬೊಕ್ಕ ಸುರೇಶ್, ಶ್ರೀಮತಿ ಮಾಂಗಲ್ಯವತಿ ಸಂಕೊಳಿಗೆ, ಮಂಜುನಾಥ ಬೀರಿ, ಶ್ರೀಮತಿ ಕಲಾವತಿ ಬೊಕ್ಕ ರಘುವೀರ್ ಕುಂಪಲ, ಶ್ರೀಮತಿ ಅಶ್ವಿನಿ ಬೊಕ್ಕ ತನ್ಮಯ್ ಕುಂಪಲ, ಶ್ರೀಮತಿ ಸಂಧ್ಯಾ ಬೊಕ್ಕ ಯಶವಂತ್, ಅಕ್ಷತಾ, ಜ್ಯೋತಿ ಪ್ರಸಾದ್ ಕುಂಪಲ, ಶ್ರೀಮತಿ ರೇಣುಕಾ ಬೊಕ್ಕ ದೇವದಾಸ್, ಅಂಕಿತಾ, ಕಿಶೋರ್, ಅಭಿಷೇಕ್, ಸ್ನೇಹ, ತನ್ವಿ, ಕೋಟಿಕುಲಂ, ಶ್ರೀಮತಿ ಸಂಗೀತ ಬೊಕ್ಕ ಗೋಪಿನಾಥ, ಆಶ್ರಯ್, ಆದಿತ್ಯ ಸಂಕೊಳಿಗೆ, ಕುಂಪಲ ನಿಸರ್ಗದ ಶ್ರೀಮತಿ ನಂದಿನಿ ಬೊಕ್ಕ ನವೀನ್, ಕುಂಪಲ ನಿಸರ್ಗದ ಶ್ರೀಮತಿ ನಿಶಾ ಬೊಕ್ಕ ಲೋಕೇಶ್, ಶ್ರೀಮತಿ ದಿವ್ಯಾ ಬೊಕ್ಕ ಉಮೇಶ್, ಗಾನ್ವಿ ನಿಸರ್ಗ ಕುಂಪಲ, ಶ್ರೀಮತಿ ಸಮೀಕ್ಷಾ ಬೊಕ್ಕ ಮಿತೇಶ್ ಬಾರ್ದೆ ಕುಂಪಲ, ಶ್ರೀಮತಿ ಸುಮಾ ಬೊಕ್ಕ ಮೇಘರಾಜ್ ನಿಸರ್ಗ, ಶ್ರೀಮತಿ ಹೇಮಲತಾ ಬೊಕ್ಕ ಪ್ರವೀಣ್ ನಿಸರ್ಗ ತುಡರ್ ಬೆಳಗಾದ 81ನೇ ದಿನದ ಸಂಧ್ಯಾ ವಚನೆಗೆ ಚಾಲನೆ ಕೊರಿಯಿರಿ.
ಕುಂಪಲದ ಶ್ರೀ ಗಣಪತಿ ಕುಟುಂಬದಕಲು 81ನೇ ದಿನದ ಸಂಧ್ಯಾ ವಚನ ಸೇವೆಯನ್ನು ನಡೆಪಾದುಕೊರಿಯಿರಿ.